ಚಾಂಪಿಯನ್ ರನ್ನರ್ ಅಪ್ ತಿಕ್ಕೊಂಡೊಂದು ಸತ್ಯ ಒಂಜಿ ಗೊತ್ತೇ ಇಜ್ಜಾಂಡು. ಎಂಕಲ್ ಬಾರಿ ಬೇಸರಡು ಕುಲ್ದಿತ್ತ ದಾಲ ತಿಕ್ಕುದು ಎಂಕಲ್ನ ಕ್ಲಾಸ್ಗುಂದು, ಬಟ್ ತಿಕ್ಕದು ಬೊಕ್ಕ ಎಂಕ್ಲೆಗ್ ಒಂಜಿ ಜೋಶ್ ತಿಕ್ಕಿಂದುಲೆ ಎಂಕಲ್ನ. ಅವರ ಎಫರ್ಟ್ಸಿಗೆ ನಮ್ಮ ಕಾಲೇಜಿನ ನಮ್ಮ ಟೀಚರ್ಸ್ನ ಪರವಾಗಿ ಒಬ್ಬ ಸ್ಟೂಡೆಂಟ್ಸ್ ವೆಲ್ಫೇರ್ ಆಫೀಸರ್ ಆಗಿ ನಾನು ಅವರ ಎಲ್ಲ ಎಫರ್ಟ್ಸಿಗೆ ಅವರಿಗೆ ಒಂದು ವಿಶೇಷನ್ನು ಹೇಳ್ತಾ ಇದ್ದೇನೆ. ಮುಂದೆ ಉಡುಪಿದ ಗೀತಾಂಜಲಿ ಹೋಟೆಲ್ ಉಂಟು, ಮಾತೆಲ್ಲ ಧರ್ಮದಲ್ಲಿ. ನಮ್ಮನೆ ಅಡ್ರೆಸ್ ಕಿಟ್ ಮೂಲ್ದಲೆ ಮೂಲ್ದಲೆ ಮೂಲು ಸ್ಕಿಟ್ ಆಗ್ತುಂಡು ಏಪಲ ಪರ್ಪುಣ ಪಾಪ ಪರ್ಪುಣಾಗ್ಲೇನು ಕೆರ್ಪೇರು ಮೂಲು ಯಾವ ಯಾವ ಅನಿಸಿಕೆ ಏನಿಲ್ಲ. ಬನ್ನಿ ನಿಮ್ಮ ಭವಿಷ್ಯ ಹೇಳಿ. ಇದು ಚಂದ ವರ್ಕೌಟ್ ಆಗಿದೆ. ವರ್ಕೌಟ್ ಆಗಿದೆ, ಹೌದೌದು. ಹೆಲೆನ್ ಅವರ ಕ್ಯಾಮರಾಮ್ಯಾನ್ ನಿಂದ, ಹೆಲೆನ್ ಅವರು ಮಾಡಿದಂತ ಕ್ಯಾಮರಾಮ್ಯಾನ್ ನಿಂದ ಸ್ಕಿಟ್ ತುಂಬಾ ಚಂದ ಬಂದಿದೆ. ಕ್ಯಾಮರಾಮ್ಯಾನ್ ಮುಸ್ತಫಾ ಜೊತೆ ಚೊಳ್ಳೆ ಮುಲ್ಬಾರ್ದು ಮುಲ್ಬಾರ್ದು ಟ್ರೋಫಿ ವ್ಲಾಗರ್ ಅಜಿತ್ ರೆಟ್ರೋ ಸ್ಮೈಲ್ ಅವರಿಗೆ ಒಂದು ಅಭಿನಂದನೆಗಳನ್ನು ಹೇಳಿ. ಅವ ಹಾಗೆ ಆಗಿದ್ರು, ಅವ ತುಂಬಾ ಕಿರಿಚಾಡಿ, ತುಂಬಾ ಅವನ ವಾಯ್ಸ್ ಎಲ್ಲ ಹೋಗಿದೆ. ನೋಡುವ ಇನ್ನು ಮುಂದೆ ಏನಾಗ್ತದೆ ಅಂತ. ನಾಳೆ ಕಾಲೇಜ್ ನಾಳೆ ಬರ್ತಾನೆ. 3 2 1 ಜವಾ ಜವಾ ರನ್ನರ್ಸ್ ಮತ್ತು ವಿನ್ನರ್ಸ್ ಟ್ರೋಫಿಯನ್ನು ತೆಗೆಯುತ್ತಾ ಬರ್ತಿದ್ದಾರೆ ನಮ್ಮ ಕ್ಲಾಸಿನ. ಚಕ್ಕೆ ಪೊಟ್ಟಿತ್ತಲ್ಲಿ ಮಾತಾಡ. ಇದೀಗ ಕೊನೆಯದಾಗಿ ಯಶಸ್ವಿನಿಯವರು ಕೊಳಪಣದಾಗಿ ಟ್ರೋಫಿಯನ್ನು ಎತ್ತಿದ್ದಾರೆ. ಇಲ್ಲಿಗ ರಾಜಿ ಅವರು ಬರುತ್ತಿದ್ದಾರೆ. ನಿಮ್ಮ ಬಗ್ಗೆ ಅನಿಸಿಕೆಯನ್ನು ಇಂಚ ಜೋಚು ನನ್ನ ಮೂಜಿ ಇವೆಂಟ್ ಉಂಟು, ಮೂಜಿ ಇವೆಂಟ್ ಬೋರ್ಡು ಮಾತಾಡಲ. 3 2 1 ಫೋಟೋ ಫೋಟೋ ಬಲೆ. ಈಗ ಕೊನೆಯದಾಗಿ ವಿತರಣೆ. ಇವತ್ತು ಸೇಕ್ರೆಡ್ ಆರ್ಟ್ ಕಾಲೇಜು ಮಡಂತ್ಯಾರು ಇದರ ಟ್ಯಾಲೆಂಟ್ಸ್ ಡೇ ನಡೆಯಿತು. 10 ಕ್ಲಾಸಿಂದ ಮಕ್ಕಳು ವಿಶೇಷವಾಗಿ ಬಹಳ ಖುಷಿಯಿಂದ ಜೋಶಲ್ಲಿ ಕಾರ್ಯಕ್ರಮಗಳನ್ನು ಭಾಗವಹಿಸಿದ್ದಾರೆ. ಅವರ ಎಫರ್ಟ್ಸಿಗೆ ನಮ್ಮ ಕಾಲೇಜಿನ ನಮ್ಮ ಟೀಚರ್ಸ್ನ ಪರವಾಗಿ ಒಬ್ಬ ಸ್ಟೂಡೆಂಟ್ಸ್ ವೆಲ್ಫೇರ್ ಆಫೀಸರ್ ಆಗಿ ನಾನು ಅವರ ಎಲ್ಲ ಎಫರ್ಟ್ಸಿಗೆ ಅವರಿಗೆ ಒಂದು ವಿಶೇಷನ್ನು ಹೇಳ್ತಾ ಇದ್ದೇನೆ. ಮುಂದಿನ ದಿನಗಳಲ್ಲಿ ಕೂಡ ಅವರು ಹೀಗೆ ತುಂಬ ಭಾಗವಹಿಸಿ ಕಾಲೇಜಿಗೆ ಹೆಸರು ತರುವಂಥ ಕೆಲಸಗಳನ್ನು ಮಾಡಲಿ ಅಂತ ಈ ಸಂದರ್ಭದಲ್ಲಿ ಹೇಳಲಿಕ್ಕೆ ಬಯಸ್ತೇನೆ. ನಮಸ್ಕಾರ. ಸತ್ಯ ಗಾಯ್ಸ್ ಎಂಕ್ಲೆಗಿನಿ ಎಂಕ್ಲೆಗ್ ನೀವು over all champion runner up ತಿಕ್ಕುಂಡು ಸತ್ಯ ಒಂಜಿ ಗೊತ್ತೇ ಇಜ್ಜಾಂಡ್ ಎಂಕುಲು ಬಾರಿ ಬೇಸರಡು ಕುಲ್ದಿತ್ತ ದಾಲ ತಿಕ್ಕುದು ಎಂಕಲ್ನ ಕ್ಲಾಸ್ಗುಂದು ಬಟ್ ತಿಕ್ಕುದು ಬೊಕ್ಕ ಎಂಕ್ಲೆಗ್ ಒಂಜಿ ಜೋಶ್ ತಿಕ್ಕಿಂದುಲೆ ಎಂಕಲ್ನ ಬಿ ಕ್ಲಾಸ್ ಬೊಕ್ಕ ಎ ಕ್ಲಾಸ್ ದಾಕಲು ಖುಷಿ ಆಂಡ್ ಎಂಕ್ಲೆಗ್ ಬಿ ಕಾಮ್ ದಾಕ್ಲೆಗೆ ತಿಕ್ಕಿಂಡು ಪಂದು ಈ ಒಂಜಿ ಖುಷಿನು ಎಂಚ ಸೆಲೆಬ್ರೇಟ್ ಮಲ್ಪುನಂದು ಗೊತ್ತಾ ಒಂದಿಜ್ಜಿ ನಿಕಲ್ಲ ಎಂಕ್ಲೆಗ್ ಆಶೀರ್ವಾದ ಮಲ್ಪುಲೆ. Bye bye guys. ನಮ್ಮ ಜೊತೆ ಯಶಸ್ವಿನಿ ಕ್ಲಾಸ್ ರೆಪ್ಪಿದ್ದಾಳೆ. ಎಂತ ಮಾತಾಡುದು ಎಂತ ಇಲ್ಲ ಹೇಳಿಕ್ಕೆ ಖುಷಿ ಆಗ್ತುಂಟು ನನ್ನ. ಉಡುಪಿಡು ಗೀತಾಂಜಲಿ ಹೋಟೆಲ್ ಉಂಟು ಮಾತೆಲ್ಲ ಹೋದ ಧರ್ಮಡ್ದಿಲ್ಲ. ಬಾಯ್ ಗಾಯ್ಸ್, ಮತ್ತೆ ಸಿಗುವ. ಏ ಹೋಟೆಲ್ ಡಿ ತಿನ್ನೇರಿಜ ಅಷ್ಟಂಗಿಲ್ಲ ಕುಂಟಾಗುವ ಬರ್ಪ ನಿನ್ನ ಅಮ್ಮೇನ ಹೋಟೆಲ್ ಉಂದು ಅಂತಾನೆ ಸ್ಪಾನ್ಸರ್ ಹತ್ತು. ಶಾಂತಿ ಸಾಗರ್ ಗಾಯ್ಸ್, ಶಾಂತಿ ಸಾಗರ್ಗೆ ಬೋಲೆ ಅಸಜಿನ ಪುದರಲ್ಲಿ ಫುಲ್ ಧರ್ಮದಿಲ್ಲಿ ಅಂಜ ಆಕಾಶನ ಪುದರ್ ಬಂಡಲ ಆಪುಂಡು ಒಗ್ಗಕ್ಕೆ ಬೋತು ಓ ಪುದರ್ ಒಗ್ಗಕ್ಕೆ ಬೋತು ಓ ಪುದರ್ ಬನ್ಯ ಶ್ರೀರಾಮ ಒಗ್ಗದ ಶ್ರೀರಾಮ ಹೋಟೆಲ್ ಬೋತು ಆರು ಬೋಯಿರು ಅರೆ ಕಡೆ ಪಾತೇರು ಪೋಯರು ಮಲ್ಲ ಗಾಡಿ ಬ್ರೀಸಾ ಅಂದು ಬರ್ಪುಂಡು. So stay tune guys, we are come back in soon. Bye bye. We wind up our log and our ಪಾಡ್ನಿದಿ guys. We are going to ಆ ಮೂಲ ಉಂಡದ ಓಟೆ ಹೋಗ್ನ. ಏ ಆಸಿರ್ ಎಂಗ್ಲೇಗ್ ಬಲೆ ಬಲೆ ಆಸಿರ್ ಕಮಾನ್ ಆಸಿರ್. ಸ್ಪಾನ್ಸರ್ ಅಜಿತ್ ನಾವಿಲ್ಲ, ನಾವು ಸುಮ್ಮನೆ ನೋಡ್ಲಿಕ್ಕೆ. ಫಸ್ಟ್ ಬಂದಾಕಿ ಹೋಗಲಾಗ್ತೀನಿ ಕೊಡು ನಿಲ್ಲಕ್ಕೆ ನಿಲ್ಲಕ್ಕೆ ಹಾಂ ಕೊಡ್ತೇವೆ ಆಂಟಿ. ಮಲ್ಲ 10 ರೂಪಾಯಿ ಕೊಡ್ಬಲ್ಲ ಎಂಗಲ ಮಲ್ಲದಲ್ಲಿ ನೀನೆಂತ ಕಂಜೂಸ್ ಇಲ್ಲಿ ಇವನನ್ನು ನೋಡಿ ಕಲಿ. ಸುಂದರ ಎನ್ನ ಫೋಟೋ ಸಣ್ಣಂಬು ವಿಡಿಯೋ ಬುಕ್ ಅವು ವಿಡಿಯೋ ಪಾಡು ಪಾಡು ವಿಡಿಯೋ ಉಂಟು. Yes guys, and ದಾದ ತೆಗಿ ಸರ್ ಇದು ಜೋಲಿಟಿಲ್ಲ ಮಾರ ಎನ್ನ ಸೊರ ಇಜ್ಜಿ ಎಂಕಲ ಪೊಣ್ಣು ಎಂಕಲ ಪೊಣ್ಣು ಏ 20 ರೂಪಾಯಿದ ಪೊಣ್ಣು 20 ರೂಪಾಯಿಗೆ ಮಾತ್ರ ಬಸಂತಿ ಬಸಂತಿ 20 ರೂಪಾಯಿ ಮಾತ್ರ. ಕ್ಲಾಸ್ ರೇಪ್ನಲ್ಲೇ ಕೊಡಗ್ಲೆ ಗಮ್ಮತ ಒಂದು ನದಬೋ ಇಂಕ ಹರಿಪತ್ತರ್ ಬಂಡೆ ಆಯನ ಮನಸ್ಸು ಮಲ್ಲ ಆಯ್ ಬಂಡಿ ಚಾಂಪಿಯನ್ ಆತಿತ್ತು ನಿಕ್ಲೆ ಇಡೀ ಕ್ಲಾಸ್ ಕೊಡ್ತೇನೆ ಅನ್ಪಿಲ್ಲೆ ಬಾ ಕೊಂಜಿ ದಿವಸ ಹಾಂ ಹರಿಪತ್ತರ್ ಅಂತ ಕೊಡ್ತು. Deton, deton, ang kain natin, taas barpila ka malpli.